ತುಳುನಾಡ ಬಂಧುಲೆ ನಿಕಲಿಗೆ bhanumathishettys ಜರ್ಮನಿಡ್ದು ಮಲ್ಪುನ ಸಲ್ಮೆಲು ನಮಸ್ಕಾರಗಳು ಮಾರ್ನೆ ಮೀ ಮುಗಿಂಡು ಐಕೆ ಯಾನಿ ಎಣ್ಣೆ ಇನಿ ಒಂಜಿ ಕೋರಿ ಮಲ್ತದು ತೋಜಾಗ ಬಂದು ಕೋರಿದ ರಸಲ ಬೊಕ್ಕ ಐತ ಒಟ್ಟಿಗೂ ಬ್ರೆಡ್ ತಿನ್ಲಿ ಲಾಯ್ಕ್ ಹಾಕೊಂಡು ಒಂದು ಜವಣರಿಗೆ ಬೇಗ ಬೇಗ ಮಲ್ಪರೆ ಪಿದಾಯಿ ಪೂರ್ಡು ತಿನ್ನಕಲಿಗೆ ಪೂರ ಬೇಗ ಮಲ್ಪರೆ ಹಾಕೊಂಡು ಅಂಚೆಯನ್ ತೋಜಾಯಿನಿ ಒಂದು ನಮ್ಮ ಊರ್ದ ಒಂದು ಕೋರಿದ ಪಂಡ ಅಂಚನೆ ಹಾಕೊಂಡು ಅಂದ ಅವೇನು ತಿಂದು ತೂಲೆ ಮಲ್ತು ತೂಲೆ ಊರ್ದ ಕೋರಿ ಒಂದು ಜರ್ಮನಿಡಿ ತಿಕ್ಕೊಂಡು ಅವೇ ತೂಲೆ ಯಾನ್ ಮಲ್ತೆ ತೋಜಾವೆ ಬೊಕ್ಕ ಯಾನ್ ಕೋರಿನ ತೋಜಾವೆ ಕೋರಿ ಮಲ್ಪುನು ಕತ್ತೆರಿಡೆ ಎಂಚ ಪಂಡದು ತೂಲೆ ಯಾನು ಮುಲ್ಪ ಕೋರಿನ ಕತ್ತೆರಿಡೆ ಮಲ್ಪುನು ಒಂದು ಪೂಂಜೆ ಅಂಚ ಯಾನು ಎಣ್ಣೆ ನಿಕಲಿಗೆ ತೋಜಾಗ ಪಂಡದ್ದು ಮಾತ್ರೆಗೆಲ್ಲ ಗೊತ್ತುಂಡು ಅಂಡ ಕತ್ತೆರಿಡು ಉಂಡದ ಮಸ ಸುಲಾವ ಹಾಕೊಂಡು ಅಂಚ ಪಡೆದು ಯಾನು ತೋಜಾಗ ಬಂದು ನಿಕಲಿಗೆ ತೂಲೆ ಕತ್ತೆರಿಡು ಅವೇನು ಸುರು ಉಟ್ಪಂಡ ಒರ್ಲುಡು ದುಡ್ಡು ಮಲ್ತದು ತೋಜಾಯಿ ಯಾನೆ ನಿಕಲಿಗೆ ಎಂಚ ಮಲ್ಪುನು ಬಂದು ಇತ್ತೆ ಮಾತೆಲ್ಲ ಅಲ್ಪ ಮಲ್ತದೀತಿನ ತಿಕ್ಕುನು ಮುಲ್ಲ ಅಂಚೆನೆ ಮೂಲ್ ಪಂಡ ಬೇತೆ ಕಾರ್ ಬೇತೆ ಉನ್ನತ ಬ್ರೆಸ್ಟ್ ಪೀಸ್ ಬೇತೆ ಪಂಡ ಮಾಸ ಪೂರ ಬೇತೆ ಬೇತೆ ಪೂರಲ್ಲ ಬೇತೆ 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 ತುಂಡು ಮಲ್ತದನ್ನ ತಿಕ್ಕೊಂಡು ಅಂಚ ಅಂಡಲ ಯಾನು ಹೆಚ್ಚದು ಯಾನು ಇಂಜಿನ ಕಂತಂಡ ಯಾನೇ ಮಲ್ಪುನು ಎಂಕ ದುಂಬು ಊರುಡು ಕಟ್ಟದ ಕೋರಿ ಮಲ್ಪುನು ಪಂಡ ಭಾರಿ ಖುಷಿ ಅಂದ ಅವು ಮುಟ್ಟದನ್ನಿಡು ಕೊಲ್ದು ಅವೇನು ಎಂಕ ಎನ್ನ ದೊಡ್ಡ ದೋಜ ಒಂದಿರ್ತೀರು ಶುರು ಎರಡನೇ ಕಲ್ತೀನಿ ಕೋರಿ ಎಂಚ ಮಲ್ಪುನು ಪಂಡ ಎಂಚಿನಲ್ಲ ಒಂಜಿ ವಿಷಯ ಗೊತ್ತುಬೋದು ನಮ್ಮ ಕಲ್ತದ್ದು ಮರತಿಂಡಲ್ಲ ಮಲ್ಲೆ ಅಂಡ ಅದು ಗೊತ್ತುಬೋದು ಪಂಪುನಿಯನ್ನು ಮಾತೆಲ್ಲ ಮಲ್ಪುಜೇನು ಅಂಚ ನಿರ್ಮಲ ಹಾಕೊಂಡು ನಮ್ಮನೆ ಮಲ್ಪದು ನಿರ್ಮಲ ಮಲ್ಪದು ಒಂದು ಕ್ಲೋಸ್ ಅಂಡ ಅಂಡ ಸ್ವಲ್ಪ ಪೂಂಗೆ ತಿಕ್ಕೊಂಡು ಮತ್ತೆ ಕಡಮೆ ಮರಳಿಗೆ ತಿಕ್ಕೊಂಡು ಯಾರಿಗೆ ಕೋರಿದಾರ ಸಲ ಮಲ್ಪಲ್ಲಿ ಬೊಕ್ಕ ಆ ಜಾವಲ್ಲಿ ಮಸ್ತ್ ಮಲ್ಲ ಉಂಡು ಕೊಂಚ ಕಿಲೋ ಊರುಡು ದುಂಬು ಪೂರ ಕೋರಿ ಮಲ್ಪುನು ಪಂಡ ಪಂಡ ಅವೇನು ಬಿನ್ನೇರು ಬತ್ತುಂಡ ಕೋರಿ ನಾಡೊಂದು ಬರ್ಪುನಿ ಅವೇನು ನಾಡರೆ ಬಾರ್ ಬತ್ತೊಂದು ಬಾ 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 ಒಂದು ಅಂತ ಪಂಡ ಬತ್ತಿನ ಬಿನ್ನೆರೆಗ್ಲ ಗೊತ್ತಾಪುಂಡು ಪಂಡ ಆಕಲ್ನ ಇಲ್ಲ ಅಂಚೆನೆ ಅಂತ ಹೋಗ ತುಂಡು ಪಂಡ ಎಳೆಲ್ಲೆ ಮಲ್ತೊಂದಿತ್ತೇರು ದುಂಬು ಕೋರಿ ಮಸ್ತ್ ಮಲ್ತೊಂದಿತ್ತೇರು ಅಂಚದು ಒಂಜಿ ತುಂಬು ಕುಟುಂಬದ ಇಲ್ಲಡೆ ತಿನ್ನಕುಲು ಅಂಚ ಅಕಲೆಗ್ ಪಂಡ ಕಡೆಕ್ ಈ ಚರ್ಮಲ ಪಾಡೊಂದಿತ್ತೇರು ಕಾರ್ ಕೋರಿದ ಕಾರ್ಲ ಪಾಡೊಂದಿತ್ತೇರು ಪಂಡ ಅವು ಬೊಕ್ಕ ಪೊಂಜೋಯಿಗೆ ಪಂಡದ್ದು ಅಂಚ ಪೊಂಜೋಯಿಲೆಗ್ ಕೋರಿದ ಕಾರ್ ಪಂಡ ಖುಷಿ ಕೋರಿದ ಚರ್ಮ ಪಂಡ ಖುಷಿ ಪಂಡ ಅವೇ ತಿಕ್ಕೊಂಡಿತ್ತು ದುಂಬು ಐಕತ್ರ ಇದ್ದದುಲೆ ಬಾತೆಲ್ಲ ಕೋರಿ ಮಲ್ಪೇರು ಮಾಸ ಮಲ್ಪೇರು ಪಂಡ ಒಂಜಿ ಒಂದೇ ಆದ ಪೋತುಂಡು ಅಂಚ ಮಲ್ಲ ತುಂಡು ಮಲ್ಪುನು ಅಂಚ ಯಾನು ಒಂದೇನು ಒಂಜಿ ಆ ಜೈನೆಕ್ ಅರ್ಧ ಮಲ್ಪೆ ಬೊಕ್ಕ ಎಲು ಪೂರ ತುಂಬಲ ಅಂಚಿನೆತ್ತ ಎಲು ಹೆಚ್ಚಾದ ಒಂದು ಪೂರ ಚರ್ಮ ಮಾತ್ರ ಒಂದಕ್ಕೆ ರಸೋಕು ಪಾಡುನು ಅಂಚೆನೆ ಒಂದು ಬೊಕ್ಕ ಮುಲ್ಪದ ಜರ್ಮನಿದ ಯಾನ್ ಪನ್ಪತೆ ಎಪ್ಪಲ ಮುಲ್ತ ಒಂದು ಕತ್ತೆರಿ ಬಾರಿ ಒಂದು ಪರ್ತೆ ಬಂದು ಜಿಡ್ಲ ಅಂದು ಒಂದು ಒಂದೇಕಲ ಮಸ್ತ್ ಸಮಯ ಅಂಡು ಈ ಕತ್ತೆರಿಗೆ ನಾನು ಪಂಡ ಇಕ್ಲು ಎನ್ನರು ಒಂದು ಕೋರಿ ಮಲ್ಪರೆ ಕಲ್ಪವಲ್ಲ ಯಾನ್ ಪಂಡ ಕತ್ತೆರಿಡು ಮಲ್ಪರೆ ತೂಕ ಕೆಲವರಿಗೆ ಕತ್ತೆರಿಡು ಮಲ್ಪುಜಿರತ್ತ ಅಕಲಿಗೆ ಎಂಚ ಮಲ್ತು ತೋಜಾಗ ಬಂದು ಬೊಕ್ಕ ಊರ್ದ ಕೋರಿಲ್ಲ ಒಂದೇ ಟಾಪುಡು ಕತ್ತೆರಿ ಒಂದು ಊರ್ದ ಕೋರಿ ಒಂದು ಗಟ್ಟಿ ಉಂಟು ತುಲೆ ತುಂಡು ಮಲ್ಪುನಾಗ ಹಾಕೊಂಡು ಅಂಡ ಎಡ್ಡೆ ಹಾಕೊಂಡು ಮಲ್ತು ತೋಜಾಗ ಬಂದು ಕೋರಿ ಪಂಡ ನಾ ಮಸ್ತ್ ಬಗೆತ ಕೋರಿಲುಂಡು ಕೋರಿ ಪೂಂಜೆ ಉಂಡು ಕಟ್ಟ ಪಂಡ ಇಂಚಿನೇ ಊರ್ದ ಕೋರಿ ಉಂಡು ಯಾನು ಇಂಕ ಹೆಚ್ಚಾದ ಊರ್ದ ಕೋರಿ ಎಡ್ಡೆ ಹಾಪುನಿ ಪಂಡ ಐಕ್ ಎಡ್ಡೆ ತಿನಸು ಪಾಡುವೆರು ಅಂದು ಪಕ್ಕ ಪೂರ ಈ ಮಾರ್ಕೆಟೆಡ್ ಬರ್ಕೊಂಡು ಎಂಚಿನ ಐಟು ಅವು ಪಂಡ ಇಂಕ ಹಾಕೊಂಡು ಅವು ಅಂತ ಇಂಕ ಎಂಚಿನ ಆರ್ಟಿಫಿಷಿಯಲ್ ಹಾಕೊಂಡು ಪಡ್ತಿರೋದು ಇಂಗ್ಲೀಷಲ್ಲಿ ಆರ್ಟಿಫಿಷಿಯಲ್ ಅಂಚ ఒక తింపినండ తినోడేత ఐక అండ
ಯಾನು ಹೆಚ್ಚದು ಮುಲ್ಪ ಒಂದತ್ತ ಒಂದು ಶುರುಟು ಓಲುಂಡು ಒಂದು ಪೂರ ಹೆಂಗೆ ಗೊತ್ತುಂಟು ನಾಡು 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 ಅವು ಗೋರಿ ಉಂಡತ ಲೆಕ್ಕನೆ ಎಂಕಲ್ನ ಮುಲ್ಪ ಅವರಿ ಕೆಮ್ಮಣ್ಣುದಾಯಿತು ಆರು ಪನ್ಪುನಿ ಬಾನು ಒಂದು ತೊಂದಿಲ್ಲ ಅವು ಅಂಚನೆ ಉಂಡು ಪಂಡ ಮೀನುಂದು ಅಂಚನೆ ಇಂಚ ಪಂಡ ಮೀನು ಓವು ಬಂದು ಸರಿ ಗೊತ್ತಾಪುಜತ್ತೆ ಐದು ಪಕ್ಕ ಅಂಚನೆ ಬಂದು ಅವೇ ಪಂಡತೆ ಅನ್ನ ಮಕ್ಕರೆಲ್ಲ ಉಂಡತ್ತೆ ಅವು ಪಂಡ ನಮ್ಮ ಬಂಗುಡದ ಕಚ್ಪದ ಲೆಕ್ಕನೆ ಅಭಿಪ್ರಾಯ ಹಾಕೋದು ಮಸ್ತ್ ಮಸ್ತ್ ಹೋಗಿ ನಮ್ಮ ಆರು ಕೆಲವು ಮಾತು ಪಂಡ ಲೆಂಕೋಜ ಮನೆ ಅದು ಇಂಚಿನಿ ಮಕ್ಕಳು ಪಂಡ ನಮಕ್ ಕೆಲವು ಗೊತ್ತಾಪುಜಿ ನಮ್ಮ ಊರುಡು ಅವೇ ಬಂಗುಡೆ ಭೂತಾಯಿ ಕಾನೆ ಮಾಂಜಿ ಮತ್ತೊಂದು ಸ್ವಲ್ಪ ಕೆಲವು ಸಾಕು ಕೋರಿ ನಮ್ಮ ನಿರ್ಮಲಡು ತೆಕ್ಕೊಟ್ಟು ನಿರ್ಮಲ ಮಲ್ಪು ನಿರ್ಮಲ ತೆಕ್ಕೊಟ್ಟು ಕೋರಿದ ಮಸ್ತ್ ನಿರ್ಮಲ ಅವರು ಆತರೆಗ್ಲ ಇತ್ತೆ ಪೂರ ಕೆಲಸ ಮಲ್ಪನಕ್ಲಿಗೆ ಇತ್ತೆ ಇಂಚ ಮಲ್ಲ ಕಂತುಂಡ ಅವೇನು ಫ್ರಿಜ್ ಹಿಡ್ದು ಓಲಿ ನಿಕಲಿಗೆ ಪಂಡ ಬೆಚ್ಚುದಿಲ್ಲ ಅಂಡಲ ಹೊರಗೆ ಎತ್ತಿಬೊಕ್ಕ ಫ್ರೀಜರ್ದ ಅವೇನು ನಿರ್ಮಲೋಡು ಪಂಡ ಮಲ್ತದೆ ಬುಡೋಡು ಅಜಿಪು ಇಂಡದಾಲ ಹಾಕಿ ತುಲೆ ಯಾನಿತ್ತೆ ಅರ್ಧ ಒಂದೇಕು ಅರ್ಧ ಸಾರು ರಸಕ್ಕೆ ಅರ್ಧ ಆಜಾದನಿಗೆ ಪಾಡಿಯ ಇತ್ತೆ ಯಾನು ಒಂದಿಟ್ಟು ಬಾಣಲೆಡು ಒಂದು ನೀರುಳ್ಳಿಲ ಒಂದು ಪಾಡ್ದೆ ಯಾನು ನೀಲ ಒಂದು ಐಕ್ ಚಕ್ಕೆ ಒಕ್ಕ ಲವಂಗ ಒಕ್ಕ ಏಲಕ್ಕಿ ಒಂಚೂರು ಅವೇನಿತ್ತೆ ಪಾಡೊಂದುಲ್ಲೆ ಒಂತೆ ಒಂದು ನೆಸಳೆ ಪಾಡ ನೀರುಳ್ಳಿದ ನೆಸಳೆ ಬಂತಿರುತ್ತೆ ನೆಸಳೆ ಪಾಡೊಂದುಲ್ಲೆ ಯಾನು ಅವು ಇತ್ತೆ ಇಂತೆ ಕೆಂಪಾನಗ ಅದನ್ನಟ್ಟ ಅಂಚಿ ಇಂಚಿ ಮಲ್ಪೆ ಉಳ್ಳಿನಿಕ್ಕಲು ಇಬ್ಬಕಾಯ್ಕು ಒಂಜಿ ಚಮಚ ಮಂಜೋಲು ಪಾಡುವೆ ಯಾನು ಒಂದು ಜೋಕ್ಲಿಗೆ ಪಂಡ ಬೇಗ ಬೇಗ ಮಲ್ಪನೆ ಒಂದು ಇತ್ತೆ ಒಂದೆತ್ತ ಒಯ್ತ ಗೊತ್ತುಂಡೆ ಒಂದು ನಾನಾ ಪಂದು ಕುಂದಾಪುರದ ಒಂದು ಬರ್ಪುಂಡು ಪೊಡಿ ಅವೇನು ಪತ್ತೊಂದು ಬೈದೆ ಯಾನು ಅಂಚ ಅವು ಎಡ್ಡೆ ಹಾಕೊಂಡು ಕೋರಿ ಅಂತ ಶೆಟ್ಟಿ ಒಂದು ಶೆಟ್ಟಿ ಚಿಕನ್ ಪೌಡರ್ ಬಂದು ಉಂಡು ಅವು ಎಡ್ಡೆ ಹಾಕೊಂಡು ಒಂಜಿ ಐನು ಆಜಿ ಪಾಡೊಲ್ಲಿ ಪಂಡ ನಿಕ್ಲೆಗೆ ಎಂಚ ಖಾರ ಬೋಡು ನಿಕ್ಲೆ ಎಂಚ ಖಾರ ತಿನ್ಪರ್ ಬಂದು ಅಂಚ ಮಲ್ಪೋಡು ಅವೇನು ಅವೇ ತುಲೆ ಅವೇನು ಒಟ್ಟೊಗು ಮಾಸ ಪಂಡ ಇಟ್ಟು ಹೆಚ್ಚು ಮಾಸ ಇಟ್ಟು ಇಂದುಲ ಎಲುಲ ಮಾಸಲ ಮಧ್ಯದ ಪೀಸು ಉಂಡತೆ ಬೆರಿತ ಪೀಸು ತುಂಡು ಅವೇನು ಪಾಡ್ದೆ ಯಾನು ಕೋರಿದ ದುಮ್ಮ ಅಂಚನೆ ಕೋರಿದ ರಸಟೆ ಹೆಚ್ಚ ಉಪ್ಪುಜ ನನ್ನ ನಿಕಲಿಗೆ ಎಂಚ ಬೋಡು ಅಂಚ ತುಂಡು ಪಾಡ್ಲೆ ಅಂಚು ಯಾನ್ ಪನ್ನಿ ಆನೆ ಎಂಚ ಪಾಡ್ದೆ ಪಂಡದು ಒಂದು ಬೇಗ ಬೇಗ ಹಾಕುದು ಅಂದು ಪಂಡ ತುಯ್ಯರ ಪಂಡ ಕೋರಿ ಮಲ್ಪುನೆ ಅಂತ ಹೋಜಾಯ್ನ ಆತೆ ನಿಕಲಿಗೆ ಅವು ಒಂಚೂರು ಒಂದಾಣಿ ನಾನು ಹೊರ ಎಣ್ಣೆ ಹಾಲಿ ಕೋರಿ ಮಲ್ಪಿನೇ ಮಲ್ಪು ತೋಜಾವ ಪಂದ ವೀಡಿಯೋ ಒಂಚೂರು ಒಂದು ಉದ್ದ ಹಾಕೊಂಡು ಆಯ್ಕೆ ಹತ್ರ ಆಯ್ಕೆ ಆಯ್ತ ಒಟ್ಟಿಗೆ ಪುಂಡಿ ಮಲ್ಪೋಡು ಪಂಡಿ ಅಂದಿನಿ ಬೊಕ್ಕ ನಾ ಪುಂಡಿ ನನರ ತೋಜಾವೆ ಪಂಡ ನಮ್ಮ ಇಲ್ಲಡೆ ಎಂಚ ಮಲ್ಪೇರು ಊರು ಎಂಚ ಮಲ್ಪೇರು ಪಂದು ತುಲೆ ಒಂದು ನೀರುಳ್ಳಿಲ ತುಂಡು ಮಲ್ಪೇ ಒಂಜಿ ಅರ್ಧ ನೀರುಳ್ಳಿ ಬೊಕ್ಕ ಒಂದು ಟೊಮ್ಯಾಟೊ ಪಂಡ ತಂಬಟೆ ಒಂದು ತುಳುಟ್ಟು ಐಕೆ ತುಲೆ ಒಂಜಿ 2 ಚಮಚ ಉಪ್ಪು ಪಾಡಿಯಾನು ತಂಬಟೆ ಹಳ್ಳಿದಕ್ಕಲು ಪೂರ ಅಂಜನಿಗೆ ಒಂದು ಕೆಲವೇರು ನಮ್ಮ ಪೂರ ಟೊಮ್ಯಾಟೊ ಪಂತ ಎಲ್ಲ ಹಳ್ಳಿಡೆ ಹೆಚ್ಚು ತಿನ್ನೋದು ಅದು ಏನು ಕೊಂಚೂರು ಊರದ ಒಂಚೂರು ಗೊತ್ತುಂಡು ಅಲ್ಲಿ ತುಲೆ ನೀರುಳ್ಳಿಲ ಟೊಮ್ಯಾಟೊ ಪಾಡಿ ಅದನ್ನು ಒಂಚೂರು ತಿರ್ಗಾಗ ಅವು ಒಂಚೂರು ರಸ ಬುಡ್ನಾಗ ರಸ ಬಟ್ಟೆ ಒಂದು ಕೋರಿ ಒಂದೆತ್ತ ಪೂರ ಪೊಡಿ ಮಾತಲ ಉಂಟಾಯಿತು ಕೊರಿದ ಪೊಡಿ ಇಟ್ಟು ನಮ್ಮ ಪೂರ ಉಂಟು
ಅವೇನಿತ್ತೆ ಒಂದು ಕೈದಿನ ಲೆಕ್ಕ ನಾಡಿತ್ತು ಒಂದು ಡಬ್ಬದ ಪೇರು ಗೊತ್ತಾ ಕಾರಾಯದ ಪೇರು ಒಂದು ಕೋರಿದ ರಸ ಬರೋದು ಕಂಡ ಒಂದು ಚೂರು ಇತ್ತು ಬನ್ನಾಗ ಅದು ಅವೇನು ಕಾರಾಯದ ಪೇರು ಪಾಡೋದು ಯಾನ್ ಡಬ್ಬೆನೆ ತೋಜ ನಿಕ್ಲಿದ್ದು ಮುಲ್ಪ ಡಬ್ಬೆ ಎಂಚೆ ಬರ್ಕೊಂಡು ಯಾನ್ ಕೇಂಡೆ ಮರ ಪಂಡ ಊರುಟ್ಲ ತಿಕ್ಕೊಂಡು ಗೆತ್ತ ಮಲ್ಪುಲೆ ಜೋಗುಲು ನಿಕ್ಲಿಗೆ ಪಂಡ ಒಂದೇ ರುಚಿ ಉಂಡತ ನಮ್ಮ ನಮ್ಮ ಇಂಚ ಮಲ್ಪುಜ ಕಡೆಯದ್ದು ಅವು ಮಲ್ಪುಜ ಅಂಚನೆ ಉಂಟು ಅಂಚದ ಹಾಲು ಅದಕ್ಕೆ ರಸ ಬೋಡತ ಅಂಚದ ಯಾನು ಇಂಥ ತಾರೈ ಪಾಡಿದೆ ಅವೇನು ಕಲ್ಲಡ್ಡಾದು ಹೊರಿದಿನ ಉಂಡತ ಆಮೇಲೆ ಕಲ್ಲಡ್ಡಾದು ಪಾಡಿಯಾನು ಕಡೆಗೆ ಒಂಚೂರು ಮುಗುಪ್ಪೊಡು ಬಂದ ಇಂಚು ಮುಗುಪ್ಪುಡು ಬಂತು ನಾನು ಏರಕ್ಕೆ ಪಂಡಿದು ಇಂಕ ತುಳು ಬರ್ಪುಜಿ ಆಯ್ಕೆ ಆನ್ ಪಂಡೆ ತುಳು ಕಲ್ಪುಲೆ ಎನ್ನ ಒಂಜಿ ಒಂದು ವಿಡಿಯೋ ಉಂಡು ಐಟಿ ಅನ್ ತುಳು ಪಾತೆ ಒಂದು ಉಳ್ಳೆ ಅಂದು ಅವು ಹೆಂಗೆ ಬರ್ಪುಡು ತುಳು ಅಂಡ ಆತ ಬರ್ಪುಜಿ ಅಂಡ ಇತ್ತೆ ಪೂರ ಜೋಕುಲು ತುಳು ಕಲ್ಪರೆ ಶುರು ಮಾಡಿದೆ ಪಂಡ ಪಾತ್ರನುಲ್ಲೇರು ನಮ್ಮ ಒಂಜಿ ಅವೇ ಸಂಸ್ಕೃತಿ ಒಂದು ಭಾಷೆ ಅವೇನು ಪೂರ ಒತ್ತೊಂದು ಪೋಲಿನಿಕುಲು ಯಾನೇ ದಾಲ ಅವೇನೇ ಪಂಪುನಿ ಪಂಡ ಖುಷಿ ಆಗ್ತದೆ ನಮ್ಮ ಹಿರಿಯರು ಪಾತಿರ್ದಿನ ಭಾಷೆ ನಮ್ಮ ಹಿರಿಯರು ಮಲ್ದಿನ ಅಟಿಲು ನಮ್ಮ ಹಿರಿಯರು ಮಲ್ದಿನ ಕಟ್ಟಲೆ ದೈವ ದೇವಿಯರು ಆರಾಧನೆ ಮಲ್ಪುನ ಅವಳು ನಮ್ಮ ಇಲ್ಲಡು ಮಾತ ಹೆಚ್ಚಿನ ಇಲ್ಲಡು ಪುರ ಒಂಜಿ ಮುಂದೊಪ್ಪುನು ದೈವಲೊಪ್ಪುಲು ಅವನು ಆರಾಧನೆ ಮಲ್ಪೊಂದು ಉಪ್ಪುಡು ಪೇಪಲವರ ಊರು ಬರ್ಪುನೆತ್ತು ಪ್ರತಿ ವರ್ಷ ಎಂಚಿನಲ ಒಂದು ಅಂಡ ಬಲ್ಲೆ ನಿಕುಲು ಭತ್ತದು ಅವೇನು ಪೂರ ಮಲ್ಪುಡು ಗೊತ್ತಾಪುಡು ನಿಕಲಿಗೆ ತುಲೆ ಉಂತೆ ರಸ ಆಂಡ ಅವು ಒಂದು ತಾರಾಯ್ದ ಪೇರು ಕುದ್ದಿಡು ಸರಿ ಕುದ್ದಿಡು ರೊಟ್ಟಿದ ಗಟ್ಟಿಗಳು ಹಾಕೊಂಡು ರೊಟ್ಟಿ ನಮ್ಮ ಊರ್ದ ಕುಲೆ ಕೋರಿದ ಕಜಿಪ ಹಣ್ಣು ರಸ ಹಣ್ಣು ನಮ್ಮ ಚೂರಿ ಅಲ್ಲಿಂದ ಕೊತ್ತಂಬರಿ ಸೊಪ್ಪು ಹಾಡುತ್ತೆ ಮೊರ್ಲು ತೋಜಾಡ್ಕೊಂಡು ಪರಿಮಳದ ಹಾಕೊಂಡು ಒಬ್ಬರ ಏರ್ಪಾಡು ರಸಲ ಬ್ರೆಡ್ ಇಲ್ಲ ಮಲ್ತು ತಿನ್ಲೆ ಶೇರ್ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಿನ ಮಲ್ಪುಲೆ ಒಕ್ಕ ಎಂಕ ಕಮೆಂಟ್ಸ್ ಪಾಡ್ಲೆ ಎಂಚಾತನ ಪಂಡದ್ದು ಖುಷಿ ಆಪುಣ ಎಂಕ ಯಾನ ನಿಕಲೆಗ್ ನನೊಂಜಿ ವಿಡಿಯೋಡು ತಿಕ್ಕುವೆ ತೂಪ ಯಾನ ಎಂಚಿನ ಮಲ್ಪೊಡು ಪಂಡದ್ದು ಬೇಗ ಮಲ್ಪುನ ಲೆಕ್ಕ ಅಂಚ ಮಲ್ತೊಂದುಪ್ಪೆ ಸೊಲ್ ಮೇಲೂ ಮಾಸ್ಕ್ ಪಾಡ್ಲೆ ಅಂತರ ಕಾಪಾಡ್ಲೆ ನಿಕಲ್ನ ಭಾನುಮತಿ ಶೆಟ್ಟಿ ಜರ್ಮನಿ ಹಿಡ್ದು